ಎಡ್ಡೆ ಮುಂಚಿ ಮಾರ್ದು ಏತ ಕಾಸ್ತಿ ಕಂಡು ಗೊತ್ತುಂಡೆ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್. ಯಾಲ್ನಪ್ಪಲ ಇನಿ ಪೇಂಟ್ ಪೋಂದುಲ್ಲ. ಇಂದು ಎಡ್ಡೆ ಮುಂಚಿ ಮೂಜಿಕೆಲ ಎತ್ತಂಡು ಐನ್ ಅಂಗಡಿ ಕೊರ್ದು ಐಟು ಬತ್ತಿನ ಕಾಸಡು ಮೂಲು ಪೇಂಟ್ ದೆತೊನೊಂದುಲ್ಲ. ಓಡೆ ಕೊರ್ರೆ ಪಂದ ನಿಕ್ಲೆ ಗೊತ್ತಾವಡುಂದಾಂಡ ಲಾಸ್ಟ್ ಮುಟ ವಿಡಿಯೋ ತೂಲೆ. ಬೊಕ ಸಂತೆಡ್ ಫ್ರೂಟ್ಸ್ ದೆತೊಂದು ಅಲ್ಪರ್ದು ಕಂಡಿಗೊಂಜಿ ಬಾಕಿಲ ಎತ್ತಂಡು ಐಕ್ ಆರ್ಡರ್ ಕೊರ್ರೆ ಬತ್ತ. ಏಪಲ ಒಡಾಂಡಲ ಪೋದು ಬನ್ನಗ ತಿನೇರ ದಾದಾಂಡಲ ಕನಪೆ ಬಂದು ಗುಂಡೆ ಕಾತೊಂದಿಪ್ಪೆ. ಅಂಚೆನೆ ಮೆಗ್ದಿ ಮಿಲೆಕ್ಸ್ ಒಂಜಿ ಪ್ಯಾಕೆಟ್ ಬೋರ್ಡ್ ಪಂದಿತ್ತಲು ಐಕ್ ಕನಪದೆ. ಕೆಲವು ಜನ ಏತು ತಿನ್ನುಂಡಲ ಸುಸ್ತು ಪನೊಂದಿಪ್ಪೇರು. ದಯಪಂಡ ಪೋಷಕಾಂಶ ಇಪ್ಪುನ ಆಹಾರನು ದೆತೊನುಜ. ಐಕ್ ಎನ್ನ ರೋಟಿಂಡ್ ಏಪಲ ಮಿಲೆಕ್ಸ್ ಚೂರ್ಣಂ ಇಪ್ಪುಂಡು ಐಕ್ ನಿಕ್ಲನೊಟ್ಟಿಗೆಲ್ಲ ಶೇರ್ ಮಲ್ತೊಂದಿಪ್ಪುನಿ. ಇನ್ನೇನು ಮಲ್ತು ಬರ್ರೆ ದಾಲ ಕಷ್ಟ ಇಜ್ಜಿ ಒಂಜಿ ಪಾತ್ರೆಡ್ ಪೇರಿಜ್ಜಿನ ನೀರ್ ದೆತೊಂದು ಐಕ್ ಒಂಜಿ ಇಜ್ಜಿಂಡ 2 ಟೇಬಲ್ ಸ್ಪೂನ್ ದಾತು ಮಿಲೆಕ್ಸ್ ಚೂರ್ಣಂ ಪಾರ್ದು ಕೊದಿಪವುಡು. ರುಚಿಗೆ ಬೋಡಾಂಡ ಬೆಲ್ಲ ಇಜ್ಜಿಂಡ ಉಪ್ಪು ಪಾಡೊಲಿ. ಇಂದಿಟ್ಟು ವಿಶೇಷದಾದ ಪಂಡ ಒರ್ಂಬ ಬಗೆತ ಸಿರಿಧಾನ್ಯ, ಕೆಂಪಕ್ಕಿ, ಮಸೂರ್ ದಾಲ್, ಬಾದಾಮಿ, ಡ್ರೈ ಫ್ರೂಟ್ಸು, ಚಿಯಾ ಮಕಾನ, ಸೀಡ್ಸ್ ಮಾತ ಪಾರ್ದು ಮಲ್ತಿಪ್ಪೇರು. ಇನ್ನೇನು ಡೈಲಿ ದೆತೊಂಡ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಆಪುಂಡು. ನಮ್ಮ ಬೋನು ಸ್ಟ್ರಾಂಗ್ ಮಲ್ತದು ದಿನಪೂರ್ತಿ ಆಕ್ಟಿವ್ ಆದಿಪ್ಪೆರೆ ಹೆಲ್ಪ್ ಮಲ್ಪುಂಡು. ಪೊನ್ನುಲು ಆನುಲು ಏರ್ ಬೋರ್ಡಾಂಡಲ ದೆತೊನೊಲಿ ನಿಕ್ಲೆಲ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ನಂಬರ್ ಕೊಡ್ತೆ ಐಕ್ ಕಾಲ್ ಮಲ್ತದು ಆರ್ಡರ್ ಮಲ್ಪುಲೆ. ಅಲ್ಪರ್ದು ಬತ್ತಿ ಬೊಕ್ಕ ಎನ್ನ ಬೇಲೆ ಸ್ಟಾರ್ಟ್ ಮಲ್ತೆ. ಈ ಕಂಡಿದ ಬಾಕಿಲ್ಗು ಮಾತ ಇಲ್ಲಿ ಕಟ್ಟನಾಗ ಪೇಂಟ್ ಕೊಡ್ತೀನಿ. ಐರ್ದು ಬೊಕ್ಕ ಕೊರ್ರೆನ ಆತಿಜಿ ಅಂಚ ಪೂರ ಪೋದಿತ್ತುಂಡು. ಪೋಯ್ ವರ್ಷಲ ಒಂತೆ ಕೊನತೀತನ ಇತ್ತುಂಡು ಐನು ಇಲ್ಲದ ಪಿರವ್ಗು ಕೊರ್ದು ಅಪ್ಪ ಕಂಪ್ಲೀಟ್ ಮಲ್ತೇರು. ಮುಲ್ಪ ಕಂಡಿಗೆ ಟರ್ಪಲ್ ಪಾರ್ದಿತ್ತ ಬಾಕಿಲ್ ಮಲ್ಪರ್ ಒರಿದಿತ್ತುಂಡು ಐಕ್ ಟೈಮ್ ಇತ್ತೆ ಬತ್ತೀನಿ. ಆರ್ಡರ್ ಕೊಡ್ತತೆ ನನ್ನ ಒಂತೆ ದಿನಟ್ಟು ಬರ್ಪುಂಡು. ಕೆಲವೊಂಜಿ ಸರ್ತಿ ಇಂಚ ಆಪುಂಡು ಬರ್ಪಿ ವರ್ಷ ಮಲ್ಪುಗ ಬಂದದ ಅದಾಂಡದ ಸಮಸ್ಯೆ ಬತ್ತದ ಮಸ್ತ್ ವರ್ಷನೇ ಪೋಪುಂಡು.